ನಮಸ್ತೆ ಮಾತೆರೆಗ್ಲಾ. ಇನಿ ಒಂಜಿ ದೋಸೆ ಮಲ್ಪುಗ. ಅವಲ ಸ್ಪೆಷಲ್ ದೋಸೆ, ಮಂಗಳೂರು ಸೌತೆ ಪನ್ನಾಗ ತೌತೆದ ದೋಸೆ, ಮಸಾಲೆ ದೋಸೆ ಮಲ್ಪುನು. ಬೊಕ ಯಾನ್ ಕುಕ್ಕುಂಬಾರದ ತೋಜದೆ ನಿಗಲಿಗೆ ತೆಕ್ಕರೆದ ದೋಸೆ ತೋಜದೆ. ಇನಿ ಯಾನ್ ಒಂದೆತ್ತ ತೌತೆದ ಮಸಾಲೆ ದೋಸೆ ಮಲ್ತೊಂದುಲ್ಲೆ. ಅವು ಐಕ್ ಮೆಜರ್ಮೆಂಟ್ ತೂಕ ಕರೆ ಪಾವುದ ಲೆಕ್ಕ. ಒಂದು ಪಾವುದ ಗ್ಲಾಸ್, ಪಾವು ಪನ್ಪೇರತ್ತ, ಪಾವುದ ಗ್ಲಾಸ್ ಎಟ್ಟು ಒಂಜಿ ಒಂಜಿ ಪಾವು ಒಂಜಿ ಗ್ಲಾಸ್ ಒಂದು ಉರ್ದು ಗೆತ್ತೊಂದೆ ಯಾನ್. ಉರ್ದು ಬೊಕ್ಕ ರೈಸ್, ರಾ ರೈಸ್ ಯಾಪಲ ಡಬಲ್ ಪಾಡೋಡು. ಒಂಜಿ ಪಾಡಿ ಬೊಕ್ಕ ಐತ ಡಬಲ್ ಪಾಡೋಡು. ಒಂದು ದೋಸೆ ರೈಸ್, ನಾರ್ಮಲ್ ರೈಸ್ ಬರ್ಪುಂಡು. ದೋಸೆದ ರಾ ರೈಸ್, ದಪ್ಪ ರೈಸ್, ದಪ್ಪ ಉಂಡು ರೈಸ್. ಒಂದು ಒಂಜಿ ಬೊಕ್ಕ ರಡ್ಡ್ ರಡ್ಡ್ ಪಾವು. ಒಂದು ಇಂಚ ಪೂರ ಪಾಡೊಂದುಲ್ಲೆ ನೆಕ್. ಐತ ಬೊಕ್ಕ ಒಂಜಿ ಗ್ಲಾಸ್ ಉರ್ದುಗು, ಒಂಜಿ ಗ್ಲಾಸ್ ಉರ್ದುಗು, ಒಂಜಿ ಗ್ಲಾಸ್ ಉರ್ದುಗು ಮೆಂತೆ ಫುಲ್ಲು ಒಂಜಿ ರಡ್ಡ್ ಸ್ಪೂನು ಮೆಂತೆ ಪಾಡಿಯಾನ್. 1 ಗ್ಲಾಸ್ ಉರ್ದುಗು 2 ಗ್ಲಾಸ್ ರೈಸ್, ಒಂಜಿ ಗ್ಲಾಸ್ ಒಂಜಿ ಟೂ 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 ಸ್ಪೂನ್ ಮೆಂತೆ. ಇತ್ತೆ ಒಂದು ನಾನೇ ದೀಕ. ಇತ್ತೆ ಒಂದು ಉರ್ದುನೆ ನನೆವರೆ ಪಾಡ್ದೆ, ಅರಿಲ್ನ ಎಕ್ಕಡ್ ನನೆವರೆ ಪಾಡ್ದೆ. ನಿಕುಲು ತುಯ್ಯರ್ ಎಂಚ ದೋಸೆಗೆ ಇಡ್ಲಿಗೆ ನನೆ ಪೋನ ಮಂಚೆನೆ ಆಸ್ ಯೂಶುವಲಿ. ಬೊಕ್ಕ ಒಂದಕ್ಕಿತ್ತೆ ಒಂದಿನ ಕಡೆವರೆ ಪಾಂಡ ಆಂಡ ಒಂದಕ್ಕೆ ಮಸ್ತ್ ನೀರು ಪಾಡ್ದು ಕಡೆ ಹೊಡ್ಚಿ, ದಪ್ಪ ಕಡೆಯಲ್ಲಿ. ಬೊಕ್ಕ ತೌತೆ ಪಾಡ್ರೆ ಉಂಡು. ಬೊಕ್ಕ ತೌತೆ ಎಲ್ಲ ಒಂದೇನು ಒಟ್ಟು ಕಡೆ ಉನತ್ತು ತಾಯಿ ಪಣ್ಣಾಗ ತೌತೆಲ್ಲ ಒಂದು ಒಟ್ಟು ಕಡೆ ಉಂಡ. ಅವು ತೌತೆ ಕಾಂಡ ಅವನಾಗ ಪುಳಿ ಬರ್ಪುಂಡು. ಐಕ್ ತೌತೆ ಬೇತೆ ಮೆಥಡ್ ಮಲ್ಪುಂಡು ಪಾಡ್ದು. ಯಾನ್ ಈಗಲೆಗ್ ಅವು ತೋಜವೆ ಕರೆಕ್ಟ್. ಅದು ಒಂದಿತ್ತೆ ಯಾನ್ ಸಣ್ಣ ಮಲ್ತೋನ್ವೆ, ಸಣ್ಣ ಮಲ್ತಾಯಿನಿ ತೋಜವೆ. ಇತ್ತೆ ನೀ ಉರ್ದುನು ಈತ ಸಣ್ಣ ಒಂದು ದಪ್ಪ ಕಡೆದೆ. ಅವು ನಿಗಲ್ಲ ಒಂದು ತಿರ್ಗುನ ಹತ್ತಾಡ್ಲೆ ಮಿಕ್ಸಿ ತಿರ್ಗವಿನಾದ ನೀರು ಪಾಡೋಡ್ಚಿ. ಇತ್ತೆ ಒಂದೇ ಮಿಕ್ಸಿಗೆ ಯಾನು ಅರಿ ಪಾಡೋನ್ವೆ, ಯಾನು ಅರಿ ಪಾಡೋನೆ. ಒಂತೆಂತ ಪಾಡ್ದು ಕಡೆಲೆ. ಅವು ಮೀಡಿಯಮ್ದ ಮಿಕ್ಸಿ, ಕಿನ್ನೆ ಮಿಕ್ಸಿಡಿ ಯಾನು ಪಾಡೊಂದಿನಿ. ಅರ್ಧ ಅರ್ಧ ಮಲ್ತು ಕಡೆ ಓಡು. ಇತ್ತೆ ಒಂದೇನ ಸಣ್ಣ ಮಲ್ಪೋಡು. ನೀರು ಪಾಡೋಣ ಪಾಡೋನ್ಲೆ, ಮಸ್ತ್ ದಪ್ಪ ಕಡೆ ಹೊಡ್ಚಿ. ಮಿಕ್ಸಿದ ಬ್ಲೇಡ್ ತಿರ್ಗುನಾತ ನೀರು ಪಾಡೋನ್ಲೆ. ಇತ್ತೆ ತುಲೆ ಬಂದ ಈತ ನೀರುಂಡು. ನಾನು ನಾನಂತೆ ಕಡೆ ಅವರೇ ಉಂಡು ಬಂದ. ಆಯ್ತಾ, ಬೊಕ್ಕ ಪಾಡೋನು ಒಂದೇನು. ಇತ್ತೆ ಅರಿಲ್ಲ ಪಾಡಿಯೆ. ನೆಕ್ ಪಾಡ್ದಿದ್ದ ಸಣ್ಣ ಐನೆ ತೋಜವೆ ನಾನು. ಸಣ್ಣ ಐನೆ ತೋಜವೆ. ಒಂದಕ್ಕೆ ಲಾಸ್ಟ್ ದಾಲೆ ಒಂದು ಕಡೆದು ಪಾಡೋಂಡೆ. ಆಯ್ತಾ, ಬೊಕ್ಕ ಈತ್ ಮಿಕ್ಸಿನ ನೆಟ್ಟಿ ಈತ್ ಪಾಡು ಇಂಚೆನೆ. ಐಟಿತ ತೌತೆ ಕಡೆ ವರೆ ಉಂಡು. ಒಂದೇನು ಇಂಚ ಸಮ ಬೀಟ್ ಮಲ್ತೋನೆ ನಿಗುಲು. ಒಂದು ಮಿಕ್ಸ್ ಆವಡು, ಸಮ ಮಿಕ್ಸ್ ಆವಡು. ಸಮ ಬೀಟ್ ಆಂಡ್. ಇತ್ತೆ ಈತ ದಪ್ಪ ದೀತೆ ನೆಕ್ಕೊಂತೆ. ಇತ್ತೆ ತೌತೇನು ಕಟ್ ಮಲ್ತು ಪಾಡ್ರೆ ಅಂತ. ಇತ್ತೆ ಒಂಜಿ ಈತೆ ಮಲ್ಲ ಮೀಡಿಯಂ ಸೈಜ್ ತೌತೇನೆ ಯಾನ್ ಕಟ್ ಮಲ್ತೊಂದುಲ್ಲೆ. ಆ್ಯಕ್ಚುಲಿ ತೌತೇನು ಕಟ್ ಮಲ್ತಿ ಬೊಕ್ಕ ನಮ್ಮ ನೀರು ಪಾಡೋಲಿ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಕೆಲವು ತರಕಾರಿ ಪಾಡ್ರೆ ಬಲ್ಲಿ ಪಂದು ಇಪ್ಪುಂಡು. ಅವು ಪನ್ನಾಗ ಐತ ಒಂದು ಪೋಪುಂಡು ಪಂದು ಆ ತರಕಾರಿದ ಕೆಲವು ನೋಳಿ ಬಿಡ್ಪುಂಡು. ಅಂಚಿನ ಮತ್ತ ಪಾಡುಜೆ. ತೌತೇನು ನಮ್ಮ ಪಾಡೋಲಿ, ಐಟ್ ಕೈಪೆ ಉಪ್ಪುಂಡು ತೌತೇಡು. ಬೊಕ್ಕ ಬದಾನೆ ಮತ್ತ ಕಣತೆ ಉಪ್ಪುಂಡು. ಕಣತೆ ಪೋರೆಗೆ ನಮ್ಮ ನೀರು ಪಾಡೋಣ ಹಾಪುಂಡು. ತೌತೆ ಗಟ್ಟಿ ಉಪ್ಪುಂಡು. ಐತ ದಾಲ ಒಂದು ಬುಡ್ಪುಜಿ ನನ್ ಪೇರು ಆ ಒಂದೇತ ತರಕಾರಿದ ಅಂಶ ಬುಡ್ಪುಜಿ. ತೌತೆ ಗಟ್ಟಿ ಉಪ್ಪುಂಡು. ತೌತೆ ಬೇಯ್ತಿ ಬೊಕ್ಕನೆ ಮೆದು ಆಪಿನಿ. ತೌತೆದ ಒಂದು ಮಿತ್ತದ ಇಂಚ ಬೊಕ್ಕ ನಮ್ಮ ಕೈಟ್ ಮತ್ತ ಕುರೆ ಮತ್ತ ಇತ್ತುಂಡಾರ ಆ ತೌತೆಡು ಮತ್ತ ಹಸದುಪ್ಪುಂಡು. ಐಕ್ ತೌತೆನ್ನಿಗುಲು ನೀರು ಪಾಡೋನೊಲಿ. ಗಟ್ಟಿ ಇತ್ತಿನ ತರಕಾರಿನ ಕೆಲವು ಪಾಡೋನೊಲಿ. ಕೆಲವು ಕಣತೆತ್ತಿನ ನಮ್ಮ ಗುಳ್ಳ ಮತ್ತು ನೀರು ಪಾಡೋನು. ಇತ್ತೆ ಒಂದು ತೌತೆ ಕಟ್ ಮಲ್ತಾಯಿನಿ ತೋಜಡು. ಇತ್ತೆ ಈ ತೌತೇನು ವಾಶ್ ಮಲ್ತೊಂಡೆ. ಅಂದೆ ಪನ್ನ ಕೈಪೆ ಉಪ್ಪುಂಡು. ನೆಟದ ಕೈಪೆ ಉಪ್ಪುಂಡು, ಕೆಲವು ತೀಪೆಲ ಉಪ್ಪುಂಡು. ಹೆಚ್ಚಾದ ಕೈಪೆನೆ ಬರ್ಪಿನ ತೌತೆ. ಅಂಚಾದ ಕೈಪೆ ಮತ್ತ ನೆಟದ ಪೋಡ್ ಬಂದು ವಾಶ್ ಮಲ್ತೊಂಡೆ. ಬೊಕ್ಕ ತೌತೆ ವಾಶ್ ಮಲ್ತೊನಿಲ್ಲ ಹೊರತ ಕಣತೆ ಪೂರ ಪೋಪುಂಡು. ಕೆಲವು ಮತ್ತ ತರಕಾರಿ ವಾಶ್ ಮಲ್ಪರೆ ಬಲ್ಲಿ. ಕೆಲವು ಬೆಂಡೆ ಗಿಂಡ್ ವಾಶ್ ಮಲ್ಪರೆ ಬಲ್ಲಿ. ಬೊಕ್ಕ ಕೆಲವು ವಾಶ್ ಮಲ್ಪೋಲಿ. ತೌತೇನಿ ತ್ಯಾನ್ ಕಟ್ ಮಲ್ತೊಂದೆ. ತೌತೇನು ಕಟ್ ಮಲ್ತದ್ದು ಫುಲ್ಲು ಮಿಕ್ಸಿಡ್ ಪಾಡ್ದೆ. ಒಂಜಿ ವೇಳೆ ಸೌತೆ ಸಣ್ಣ ಇಜಿಡ ನೀರ್ಲ ಪಾಡೋಲಿ. ನಿಕ್ಕುಲು ನೀರು ಪಾಡ್ದಲ ಒಂದೇನು ಕಡೆ ಒಲಿ. ಅವು ದೇಪನ ಬಂದ ಗಟ್ಟಿದೀತ ನಮ್ಮ ಐತೆ ಬೊಕ್ಕ ಈ ತೌತೆಗೆ ನೀರು ಪಾಡ್ದು ಕಡೆದೆ. ನೀರು ಪಾಡ್ದೆ ಕಡೆ ತುಲೆ ಒಂದೇನು ಸೇನಿಕ್ ಮೈತೊಂದುಲ್ಲೆ. ಬಂದ ದಪ್ಪದೀತೆ ಈಗ ತುಯ್ಯಾರತ್ತ ಬಂದ ದಪ್ಪದೀತೆ. ಇತ್ತೆ ಒಂದು ಇಡೀಗೆ ಇಪ್ಪಡು. ಒಂದೇನು ಬೀಟ್ ಮಲ್ಪರೆ ಪೋಡ್ಚಿ, ಇಡೆಗ್ ಇಪ್ಪಡು ಒಂದಿತ್ತೆ. ಸಪೋಸ್ ನಿಗುಲು ಇತ್ತೆ ಒಂದೇನು ಬೀಟ್ ಮಲ್ತಂಡ ಒಂದು ಬಂದ ಪುಳಿ ಆಪುಂಡು. ಇಡೇಗ್ ಇಪ್ಪಡು. ಬೊಕ ಸೌಂಟುನು ಯಾನ್ ಕಲೆ ಒಂದುಲ್ಲೆ. ನೀರ್ಲ ಬೊಡ್ಚಿ, ನೀರ್ ಏತ್ ಬೋಡ್ ಪಂದೆಲ್ಲ ಕಾಂಡೆ ತೂಕ ನಮ. ಇತ್ತೆ ಅನ್ನು ಮುಟ್ಟರೆ ಪೋಂಡ ಈ ಸೌಂಟುದ ಪೂರ ಪೂಜಿ ದಿವೊಂಬೆ, ಯಾನ್ ಪೂಜಿದ್ ಪಾಡೋನು ಐಕ್. ಇತ್ತೆ ಅನ್ನು ಮುಟ್ಟರೆ ಪೋಂಡ ಈ ಬಂದೋನು ಒಂದು ಪುಳಿ ಬರ್ಪುಂಡು. ಇಡೇಗ್ ಇಪ್ಪಡು ಒಂದು ಈತಿ. ನೆಕ್ಕೊಂತೆ ಜೀರಿಗೆ ಬಿರ್ಕರೆ ಉಂಡು. ಉಪ್ಪುಲ ಕಾಂಡೆ ಪಾಡ್ಗ. ಉಪ್ಪು ಬಯ್ಯಾಡ್ ಪಾಂಡಲ ಆಪುಂಡು, ಕಾಂಡೆ ಪಾಡೋಲಿ, ತೊಂದರೆ ಹೆಚ್ಚಿ. ಬೊಕ ಮಿಕ್ಸಿ ತೊರತದ ಒಂಚೂರು ನೀರು ಬೋಡಂಡ ಪಾಡೋನೊಲಿ. ಅಂಚನೆ ಇಪ್ಪಡು ಒಂದು. ಬೊಕ್ಕ ಮಿಕ್ಸಿ ತೊರತದ ಬೋಡಂಡ ನೀರು ಪಾಡೋನ್ಗ. ಇತ್ತೆ ತೌತೆ ಮಿತ್ತಡ್ ಪಾಡ್ದಿನಿ. ಇತ್ತೆ ನೆಕ್ ಯಾನ್ ಜೀರಿಗೆ ರಡ್ಡ್ ಬಿರ್ಕುವೆ, 2 ಸ್ಪೂನ್ ಜೀರಿಗೆ ಬಿರ್ಕುವೆ. ಬಿರ್ಕುದು ಲಿಡ್ ಕ್ಲೋಸ್ ಮಲ್ತದು ಯಾನ್ ಕಾಂಡೆ ಮುಟ್ಟ ದೀಪೆ. ಕುಂಟುಡ್ ಕಟ್ಟದ್ಲ ದೀವೊಲಿ. ಮಗ ಪೂಜಿದ್ ಮಾತ ಸೈಡ್ದ ಲಾಯ್ಕ್ ಮಲ್ತ್ ಬಾಯಿ ಮುಚ್ಚಿದ್ ದೀಲೆ. ರಾತ್ರಿಗ್ ಕಾಂಡೆ ತೂಕ ನಾನು. ಕಾಂಡೆ ಇಂಚ ಉಂಡು ಬಂದ. ನೆಕ್ ನಮ್ಮ ಸಾಲ್ಟ್ ಪಾಡ್ದು ಒಂದು ಇಂಚ ಉಬ್ಬುದು ಬೈದುಂಡು. ತುಲೆ ಲಾಯ್ಕ್ ಉಬ್ಬುದು ಬೈದುಂಡು, ಒರ್ಗುದುಂಡು ಲಾಯ್ಕ್ ಬಂದ. ಇತ್ತಂದ್ರೆ ಸಮ ಇಂಚ ಬೀಟ್ ಮಲ್ತೊನ್ಲೆ. ಈತ ದಪ್ಪದಿ ಓಡಾಪುಂಡು. ನೀರು ಮಲ್ಪರೆ ಬಲ್ಲೆ. ಸಮ ಬೀಟ್ ಮಲ್ತೊಂಡು ಇಂಚ. ಈತ ದಪ್ಪದಿ ಓಡು. ಸಾಧಾರಣ ಒಂಜಿ ದೋಸೆದ ಬಂದ ಹದ, ಇಡ್ಲಿದ ಬಂದ ಹದ ದೀಲಿ ದೇಪಣ್ಣ ಅವು ಮಸಾಲೆ ದೋಸೆ ಮೈಪರೆ ಬರೋಡು. ಇತ್ತೆ ಸಾಲ್ಟ್ ಪಾಡೊಂದು ಜಿಯಾನ್ ರಾತ್ರಿಡ್. ನಿಗಲ ಏತ್ ಬೋಡ ಆತ್ ಪಾಡ್ಲಿ, ಕಮ್ಮಿಯೇ ಪಾಡ್ಲಿ ಸಾಲ್ಟ್, ಜಾಸ್ತಿ ಬೊಡ್ಚಿ. ಬೊಕ್ಕ ಬಾಜಿ ಮಲ್ಪುಂಡು ಐಕ್ ಪೊಟೆಟೋದು. ಅವು ಎಂಚ ಬಂದು ನೆಕ್ಸ್ಟ್ ತೋಜವೆ ಯಾನ್. ಇನಿ ಖಾಲಿ ಮಸಾಲೆ ದೋಸೆ ತೋಜವೊಂದುಲ್ಲೆ ಯಾನ್. ಎಡ್ಡೆ ಆಪುಂಡು ಮಸಾಲೆ ದೋಸೆ. ಈ ಹದ ಬರೋಡು. ನಾನು ಮಸಾಲೆ ದೋಸೆ ಮೈಪುನು ತೋಜವೆ ಯಾನ್. ಮತ್ತೆ ಸಮ ಕಾಯ್ದುಂಡು. ಐಕ್ ಒಂಚೂರು ಎಣ್ಣೆಲ ಗ್ರೀಸ್ ಮಲ್ತೊಂದೆ ಯಾನ್. ಇತ್ತೆ ಒಂದೇನು ಇಂಚ ಬೇಗ ಬೇಗ ಸ್ಲೋ ಉಪ್ಪನಗನೆ ಇಂಚ ಬೇಗ ಬೇಗ ಪಾಡೋಡು. ಸ್ಲೋಡೆ ದೀಲೆ. ಬೊಕ್ಕ ಬೋಡಾಡ ಫಾಸ್ಟ್ ಮಲ್ತೊನ್ಲೆ. ಇಂಚ ಮಿಡ್ಲದಲ್ಲ ಇಂಚ ಮಲ್ತೊನ್ಲೆ. ಈಸಿ ಮಸಾಲೆ ದೋಸೆ. ಒಂದು ನಾನ್ ಸ್ಟಿಕ್ಗೆ ಗೆತ್ತೊಂದೆ ಯಾನ್. ಬೇತೆ ಎಟ್ಲ ಪಾಡ್ರೆ ಆಪುಂಡು ಆಯಿಲ್ ಕಾಸ್ಟಿಂಗ್ ಇಡ್ಲ. ಒಂದಂತೆ ಬೇಗ ಆಪುಂಡು. ಬೊಕ್ಕ ನೆಕ್ಕೊಂತೆ ಯಾನ್ ತುಪ್ಪ ಪಾಡೊಂದು ಇತ್ತೆ. ನೆಕ್ಕೊಂಚೂರು ಇಂಚ ತುಪ್ಪ ಪಾಡೊಂಡ ಎಡ್ಡೆ ಆಪುಂಡು. ಬೊಕ ಕ್ರಿಸ್ಪಿಲ ಆಪುಂಡು. ಒಂದು ತೂಲೆ ಬೋಡಾಂಡ ತಂಪುಲ ಆಪುಂಡು. ತೆಕ್ಕರ ದನಿಗುಲು ತಿಂದಿಪ್ಪ ಯಾರು. ಯಾನ್ ಎಂಚ ಮರಣಿ ಕರಕೊಂಬುಡದ ಆ್ಯಶ್ ಕಾರ್ಡ್ದ ಮಲ್ದೇನು, ಅಂಚೆನೆ ಯಾನ್ ಉಂದೇನ್ಲ ರೆಡಿ ಮಲ್ದಿನ ದೋಸೆ. ಐಟ್ಲ ಕೇಂದೇರು, ಎಂಚ ಇರ್ ಮತ್ತ ಅವು ರೆಡಿ ಮಲ್ಪುವಾರ ಪಂದ್. ಅವು ಎಂಕ್ ಇಷ್ಟ ಅಂಚ ಮತ್ತ ರೆಡಿ ಮಲ್ಕೊಂಡು ಬಣ್ಣಾಗ. ಎನ್ನಾನೆ ಕೆಲವು ಇಂಚ ದೋಸಸ್ ಮತ್ತೆ ರೆಡಿ ಮಲ್ಪೆ. ತೌತೆದ ಅಮ್ಮದು ಮಲ್ತೊಂದಿತ್ತೇರು. ನಮ್ಮ ಇಲ್ಲಡೆ ಎಲ್ಲಿಪ್ಪನ ತೌತೆ ಮತ್ತ ಅಮ್ಮ ಮಲ್ತೊಂದಿತ್ತೇರು. ಒಂದು ಮಸಾಲೆ ದೋಸೆ ಮಲ್ದು ಅಂಚ ನಾವೇನೊಂಜಿ ಚೇಂಜಸ್ ಮಲ್ತು ಮಸಾಲೆ ದೋಸೆ ಮಲ್ತು. ಲಿಡ್ ಕ್ಲೋಸ್ ಮಲ್ಪೆ. ಸಮ ಕಾಯಡ್, ಕೆಂಪಾವಡ್ ಕಾಯ್ದುಂಡು. ಲೆಕ್ಕೊಂತ ಬಾಜಿ ಪಾಡುವೆ. ಇಂಚ ಪಾಡೊನ್ಲೆ ನಡುಟು. ಇಂಚ ಆ್ಯಸ್ ಯೂಶುವಲ್ ಮಸಾಲೆ ದೋಸೆ ಮಲ್ಪ ಅಂಚೆ ಚಟ್ನಿಲ ಮಲ್ದೆ ನೆಕ್. ಅವಲ ನೆಕ್ಸ್ಟ್ ಬೋರ್ಡ್ ನಿಗಲೆ ತೋಜವೆ. ಕಮೆಂಟೆಡ್ ಪನ್ಲೆ. ಬೊಕ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಮಾತೆರಿಗ್ಲ ಶೇರ್ ಮಲ್ಪಲೆ ರೆಸಿಪೀಸ್. ನಿಗಲೆ ಇಂಚಿನ ಮತ್ತೆ ರೇರ್ ರೆಸಿಪೀಸ್ ತಿಕ್ಕುಜಿ. ಅಂಚ ನೀವು ಸಪೋರ್ಟ್ ಮಲ್ಪಲೆ ಇಂಕ್. ಬೊಕ್ಕ ಇಂಚೆನೆ ಎಡೆ ಎಡೆ ತೂಲೆ. ಮಸಾಲೆ ದೋಸೆ ಪಂಡ ಮಸಾಲೆ ದೋಸೆ ಇಂಚೆನೆ ಫೋಲ್ಡ್ ಮಲ್ತದ ರಡ್ಡ್ ಮಲ್ತೆ. ನಿಗುಲು ಸಪೋರ್ಟ್ ಮಲ್ಪಾರ್ ಪಂದೇನ್ನುವೆ, ನನದಾನ್ ಮಲ್ತೋನ್ವೆ. ಅಂಚ ಅದು ಮಸಾಲೆ ದೋಸೆ ರೆಡಿ ಆತುಂಡು. ರಡ್ಡುಲ ರೆಡಿ ಆತುಂಡು, ಕ್ರಿಸ್ಪಿಲ ಆತುಂಡು, ನೋ ಡೌಟ್. ತುಲೆ, ಶೋಕ್ ಆತುಂಡು ರಡ್ಡ್ ಮಸಾಲೆ ದೋಸೆಲ. ಅಂಚ ಅದು ಸಪೋರ್ಟ್ ಮಲ್ಪೋರ್ ಪಂದ್ ಎನ್ನುವೆ. ಇಂಚೆನೆ ಸಪೋರ್ಟ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ಲ ಮಲ್ಪ್ಲೆ ಎನ್ನ ರೆಸಿಪೀಸ್ ಮಾತೆರಿಗ್ಲ. ಬೊಕ ಎಂಕ್ ಕಮೆಂಟ್ಲ ಮಲ್ಪ್ಲೆ. Thank you. ಎಡೆಡ್ಡ ಬ್ರೇಕ್ಫಾಸ್ಟ್ ರೆಸಿಪೀಸ್ ಎಲ್ಲ ಫ್ಯೂಚರ್ ಡೇ ಅಂತ ತೋಜಾವೆ ನಿಗಲೆಗ್. ಇಂಚೆನೆ ಸಪೋರ್ಟ್ ಮಲ್ತೊಂದುಪ್ಲೆ. ಕನ್ನಡ ಒಡ್ಲೆ ಮಲ್ತೊಂದುಲ್ಲ ಐತೆ. ಪನ ಕೆಲವೇರ್ ಕಮೆಂಟ್ ಪಾಡ್ವೆ, ಕಮ್ಮೆ ಕನ್ನಡ ಮಲ್ಪ್ಲೆ, ಹಿಂದಿಡ್ ಮಲ್ಪ್ಲೆ, ಇಂಗ್ಲೀಷ್ ಮಲ್ಪ್ಲೆ. ಎಂಕ್ಲ ಮಸ್ತ್ ಕೆಲಸ ಉಪ್ಪುಂಡು, ಇಲ್ಲಾಂಡ್ ಬಾಲೆ ಉಂಡು. ಅಂಚ ಅದು ಎಂಕ್ ಟೈಮ್ ತಿಕ್ಕಿನದ ಯಾನ್ ತುಳುಟ್ ಮಲ್ಪುನನೆ ಕಷ್ಟ. ಐಕ್ ಟೈಮ್ ತಿಕ್ಕಿನದ ಕನ್ನಡೋಡು ಪಾಡುವೆ ಯಾನ್. ಹಿಂದಿ ಇಡ್ಲ ಟ್ರೈ ಮಲ್ಪುವೆ ಯಾನ್, ತೂಕ. ಇಂಗ್ಲೀಷ್ದ ಸಬ್ ಟೈಟಲ್ ಕೊರೊಂದುಲ್ಲೆ ಯಾನ್. ಆಯ್ನಾತ ಟ್ರೈ ಮಲ್ತೊಂದುಲ್ಲೆ. ಮಸ್ತ್ ಕೆಲಸ ಉಂಡು ಐಟ್ಲ, ಎಡಿಟಿಂಗ್, ಅಪ್ಲೋಡಿಂಗ್ ಪೂರ. ಅಂಚ ಅದೇ ತುಳುತಾಗೋಲು. ಬೊಕ್ಕ ತೂಕ ಎಂಚ ಆಪುಂಡು ಪಂದ್. ಇಂಚೆನೆ ಸಪೋರ್ಟ್ ಮಲ್ಪ್ಲೆ. ಎಡೆಡೆ ಬ್ರೇಕ್ಫಾಸ್ಟ್ ರೆಸಿಪೀಸ್ ತೋಜಾಗ. ಶೇರ್ಲ ಮಲ್ಪ್ಲೆ, ಲೈಕ್ಲ ಮಲ್ಪ್ಲೆ. Thank you.